ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲ್ಲರ್ ಮತ್ತೆ ಎಲ್ಲ ಸೊಕ್ಕೆಲ್ಲ ಬಂದೇನೆ ಇನ್ನೊಂದಲ್ಲೇ ಏರ್ಪರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ. ಸಬ್ಸ್ಕ್ರೈಬ್ ಮಲ್ಪಲೇ ಪನ್ನೊಂದು ಇನ್ನಿತ ವಿಡಿಯೋ ನಾನು ಶುರು ಮಾಡ್ಕೊಂಡಿಲ್ಲ. ಜಿಯಾನ್ ಟ್ಯೂಷನ್ ಹೋಗಿದ್ದಾಡಿ. ಜಿಯಾನ್ ಟ್ಯೂಷನ್ ಪರ ರೆಡಿ ಆದೆ. ಮೊಬೈಲ್ ತೊಗೊಂಡಿಲ್ಲ ಐತೆ ಬೇರೆ ಯಾರೆಲ್ಲ ಕೊಡ್ತಿದ್ದೆ. ಹೋಮ್ ವರ್ಕ್ ಪೂರ ಕೊಡ್ತಿದ್ದೆ ಜಿಯಾನಿಗೆ. ಜಿಯಾನಿನ ಪುಸ್ತಕ ಕೊಡೆಯಿಟ್ಟು ಕಡಪದೆ ಸ್ಟ್ಯಾಂಡಿಂಗ್ ಲೈನ್ ಪೂರ ಕಲ್ಪದೇರು ಒಂದು ಹೋಮ್ ವರ್ಕ್ ಜಿಯನ್ನ ಏನು ಪೂರ ಪುಟ್ಟು ನಾ ಖುಷಿ ಆಪು ನಮ್ಮ ಮೂಜರ ವರ್ಷಗಳು ಹೋಲ್ ಮಣ್ಣು ಹಿಡಿದು ಬಂದಿತ್ತಾನೆ. ಅದನ್ನು ಇತ್ತೆಲ್ಲ ಜೋಕಲೆ ತುಳಿದು ದರ ಯಾರು ಇತ್ತೇನೆ ನೆಟ್ಟಿಲ್ಲ ಒಂದು ಅವಲೇ ಬರಪ್ಪ ಅದನ್ಗೆ ಆಗ ಇಂದು ಹೋಮ್ ವರ್ಕ್ ಕೊಡ್ದಿತ್ತೇನೆ. ಏನು ಇಲ್ಲಾಂಡು ಬರಪ್ಪ ಅರಕುಲ್ಲಾರ ಮಸ್ತ್ ಬಂಗಾಂಡು ಒಂದು ಸ್ಲೇಟ್ ಜಿಯಾನ್ ಏನು ಬರುತ್ತೆ ಅವನು ಒರೆಸೋದನ್ನು ಮೆಜ್ಜಿತ ಏನು ಮತ್ತೊಂದು ಪೋಡಾವು ಒರೆಸಿಪ್ಪು ಆನ್ಲೈನ್ ಬರಪಾಟಿಸಿ ಸ್ಲೇಟೆಡ್ ಅಂಚ ಇಜುಂದು ಉನ್ನೇರತ್ತ ಇಲ್ಲಾಡ್ಲ ಕಾಲ ಬರತ್ತದ ಜೇರನ್ನು ಸ್ಲೇಟ್ ಬೋರ್ಡ್ ತಿಜ್ಕೊಂಡೇರು ಕೋಡೆ ಆಂಡಲೆ ಸ್ಲೇಟ್ ಒಂದು ಕೊಟ್ಟು ಕಡಪುದು ನೈಟ್ ಬರೆದಿತ್ತೇರ ತಂಡ ಇನ್ನೊಂದು ಒರೆಸಿದು ಕೊರಿಯೆ ಅವಳು ಹೆಚ್ಚು ನಾಂಡಲ್ಲ ವೈಟ್ ಅಂದಾಯ ಅಂತ ಜಿಯನ್ನ ಬ್ಯಾಗ್ ಇಲ್ಲ ಟ್ಯೂಷನ್ ಹೋಗ್ನೇ ತಿಳಿ ಟೆನ್ಷನ್ ಮೊಬೈಲ್ ಹೋಗಿ ಚೂರ ಟೆನ್ಷನ್ ಆಜು ಗಂಟೆ ಕುದಾಡ್ರಾಂಡು ಕೋಡ್ ಬರ್ಕೊಂಡು ಟ್ಯೂಷನ್ ದುಡ್ಡು ಬರ್ತಾನೆ ಕೋಡ ಇಂಚಲ ಮಂಗೆ ಮಲ್ತ ಬೈದ ಯಾವ ಇಂಚ ಬುಲ್ಪೆ ನಾನು ಟೆನ್ಷನ್ ಉಂಡು ಅಂಚ ನೀರು ಪೂರ ಗಿಂಜ ತಾಂಡು ಈಗ ಏನ ಮಲ್ಪೇನೆ ಅನ್ಸ್ಲೆ ಕೊಯ್ಯಪ್ಪವೆ ಅಲ್ತ ಇದ್ದು ಜೋಕುಲ್ಲ ಬರ್ಪ ಹಾಕೊಂಡು ಹೋಗ್ನೆ ನಿಂಗೆ ಈ ಥರ ರಸ್ತೆ ಗೊತ್ತಾಣ ಮಾತ್ರ ಅನ್ಸದಲ್ಲ ಕೂಡಿಗಿಜ್ಜಿ ಕೈತಲೆ ಉಂಡು ಜೋಕುಲ್ನಟ್ಟು ಪೋಂಡ ಏಕಲ್ಲಿ ಪಾರಾಯ್ಚಿ ನಿಜ್ಜಿ ಅನ್ನ ಕುಣಕೂಡ ಕಡಪುರಲ್ಲಿ ಅಂತ ಕಡಪುರ್ಜಿ ಪನ್ಪುನ ಏರ್ನಂತ ಕಡಪುರಲ್ಲಿ ಕೋಡಿಗೆ ಹಾಕೋಣ ಅಂಚ ಇಂದು ದಾಳಿ ಗೊತ್ತಿದ್ದೇನೆ ಕನ್ನಡಕ್ಕೆ ಪೂರ ಕಪ್ಪಾತು ಜಿಯಾನ್ ಎಂಚ ಟ್ಯೂಷನ್ ಹೋಗ್ನದೀರು ಟ್ಯೂಷನ್ ಹೋಗಿ ಮೊಬೈಲ್ ಬಪ್ಪುಜಿ ಟೆನ್ಷನ್ ಬಚ್ಚಿ ಬರ್ತಾನ ಜಿಯಾನ ಸ್ಕೂಲ್ ಹೋಗ್ಬಿಡ್ತು ಬತ್ತೆ ಎಂಕೆ ರಸ್ತೆ ಮಿಸ್ ಆಂಡು ಒಂಜಿ ಕಡೆಟ್ಟು ಇಂಚಲ ಬತ್ತೆ ನಾನು ಅಲ್ಪ ವೀಡಿಯೋ ಮಲ್ತೊಂಬತ್ತುಂಡು ಸರಿ ಬಂದಾಗ ನಿಂಗೆ ರಸ್ತೆ ಮಿಸ್ ಆಗ್ತದೆ. ನಾನು ಅವೆಲ್ಲ ವೀಡಿಯೋ ಮಲ್ತೊಂಬತ್ತುಂಡು ಓಲೋದು ಹೋಗ್ಬೇಕಂದು ಟೆನ್ಷನ್ ಆಂಡು ಐಕೆ ಸೀದಾ ಬತ್ತೆ ಈನಿಗಾಲ ಮಲ್ಪರಕ್ಕೆ ಎಂಜೆ ಬುಲ್ತೊಂದಿತ್ತಿದ್ದಲ್ಲ ಅಲ್ಪ ಟ್ಯೂಷನ್ ದಡ ಇಲ್ಲ ಆರ್ನ ರೂಮ್ದಲ್ಪ ಪೋನಾಗ ಮಮ್ಮಿ ಹಂಗೆ ಪೋಪುಜೀನಿ ಒಚ್ಚಿ ಪೋಯ್ ಬಂಡೆ ಯಾಕೆ ಮಂಡೆ ಟೀಚರ್ ಚಾಕ್ಲೇಟ್ ಕೊಟ್ಪೇರಿಂದು ಬಾಕಿಲ್ ಬೊಟ್ಟು ಬಂಡೆ ಇಜಿ ಬೊಟ್ಟು ಬಂಡೆ ಅಂಚೆ ನಾನು ಗೊತ್ತೇ ಬಾಕಿಲ್ ಬೊಕ್ಕ ಬಾಕಿಲ್ ದಿತ್ತೇರು ಅದಕ್ಕ ಗೊಬ್ಬನ ಪುರ ಎದುರೇ ದೀಪೇರು ಪೋನಾಗ ಅಂಚ ಇಟ್ಟು ಗೊಬ್ಬ ಒಂದಿತ್ತೆ ಅಂಚ ಟೆನ್ಷನ್ ಇಜ್ಜಿ ದೇ ಪಂಡಾರು ಬುಲ್ತೆಂಡ ಅತ್ತಂಡ ವೀಡಿಯೋ ಕಾಲ್ ಮಲ್ಪೇರಿ ಇಂಕ್ ಅತನ ಬುಲ್ತುಂಡ ಬಲೆ ಪನ್ಪೇರ್ಲೆ ತೊಂಪೋಲೆ ಅತನ ಚುರ್ಕುಲ್ಲೆ ಮೂಲು ಬಂದ ಒಂಜಿ ಟೆನ್ಷನ್ ಇಪ್ಪುಜಿ ಕೈತಲೆ ಒಂಜಿ 2 ನಿಮಿಷದ ಸಾದಿಂದ ಅತೆ ಇಂಚ ಹೋದು ಅತ್ತನೆ ಇಂಚ ಇನಿ ಆತ ಗೊತ್ತಾಪುಜಿ ಕೋಡೆಂಗೆ ಮಸ್ತ್ ಬೇಜಾರ ಒಂದಿತ್ತಂಡೆ ಇನ್ನು ಅಭ್ಯಾಸ ಹಾಕುನದೆ ನನ್ನ ಅಂಚ ಇತ್ತಂಡ ಅಟ್ಲೀಸ್ಟ್ 2 ಗಂಟೆ ಒಂದು 4 ಜೋಕುಲು ಇಪ್ಪುನು ಆತ ಟೆನ್ಷನ್ ಹಾಕುಜಿ ನನ್ನ ಜೂನಿಯರ್ KG ಪೂರ ಪಾಡ್ನಾಗ ಮಸ್ತ್ ಜೋಕುಲು ನಾಡು ಪಾಪ ಬೇರೆ ದಾಲ ಅರ್ಥ ಆಪುಜಿ ಅಪ್ಪ ಟೆನ್ಷನ್ ಆಯಿತು ಇಟ್ಲೆಸ್ಟ್ ಇತ್ತೆಂಡಲ್ಲ ಆತು ಗೊತ್ತಾಪುಜಿ ಅಂಚ ಇತ್ತ ಗೊಬ್ಬುನು ಬಂದೇನೆ ಒಂದು 2 ಗಂಟೆ ಆ ಫ್ರೆಂಡ್ಸ್ ತುಕ ನಾನು ಬೊಕ್ಕ ವೀಡಿಯೋ ಮಲ್ಪೇನೆ ನಾನು ಗೊತ್ತಾವನಕ್ಕೆ ಬತ್ತಿ ಬೊಕ್ಕಾಯಿ ಅತ್ತೆಂಡ ಅಡಿಗೆ ಮಲ್ಪ ನಾನು ನಿಮಗೆ ಮಲ್ಪೇನೆ ಒಂಚ ವೀಡಿಯೋ ಎಡಿಟ್ ಮಲ್ಪರುಂಡ ಒಂದು ಮಲ್ತದ ಆಯ್ತು ತಿಕ್ಕುವೆ ಅಂದಿಗ್ಲೆ ಜಿಯಾನ್ ಗಿರಿ ದಾದ ಕಲ್ಪದೇರಿ ಅತ ಜಿಯಾನ ನೀರು ಬರ್ತೇನಾ ನೀರು ಬರ್ತಿದ್ದಾನೆ ನೀ
ನೀರ್ದ ಒಂದು ಕುಪ್ಪಿ ಕೊಟ್ಟು ನಾನು ಒಂದು ಬಾಟ್ಲಿ ಕೊಟ್ಟಿದ್ವಿ ದಪ್ಪನ ಕತ್ತೊಂಪಾರ್ಲ ದುನ್ನಾತಿ ಕೊಕ್ಕಳೆ ಟೈಮ್ 2 ಗಂಟೆ ಬಂದು ಅದಕ್ಕೋಸ್ಕರ ಇದಾಗ ಬರೆಯರ ಕೊಡ್ತೀರಿ ನಾನು ಒಂದ ವಿಡಿಯೋ ಇತ್ತ ಪಾಡುವೆ ಅವರು ಸ್ಕೂಲ್ ಡೇನ ಮತ್ತೊಂದು ಇತ್ತೇನು ಇದನ್ನ ಲಾಸ್ಟ್ ಪಾಡುವೆ ಇನ್ನು ಸ್ಲೀಪಿಂಗ್ ಲೈನ್ ಕಲ್ತದೆ ಇಂಚ ಗೆರೆ ಪಾಡುವೆ ಅಡ್ಡ ನೀಟ ಪುರ ಓ ಇಲ್ಲಾಗ್ಲ ಬರೆಯರ ಕೊಡ್ತೀರು ಒಂದು ಸ್ಲೀಪಿಂಗ್ ಲೈನ್ ನೀರು ಬರೀನಿ ಆಯ್ತಾ ಇಲ್ಲಾಗ್ಲ ಬರೆಯರ ಕೊಡ್ತೀರು ಒಂದು ಬರೆಯರ ಕೊಡ್ತೇವೆ ನಿಜ ನಮ್ಮ ಬರತ್ತಿನ ತೂ ಬೇತೆ ಮಕ್ಕಳು ಬರತ್ತಿನ ತೂ ಬೇತೆ ನಾನು ಒಂದೇನು ಕಲ್ಕೊಡಾವಿ ಏನು ತೂ ಬರೆಯರ ಇನ್ನು ಜಿಯಾನಕ್ಕೆ ಆಟ ಬರೆಯರ ಕೊಡ್ತೇವೆ ಇತ್ತ ಭಕ್ತನ ಹತ್ರ ಜಿಯಾನ ನಾನು ಹೋಮ್ವರ್ಕ್ ಪೂರ ಎಲ್ಲ ಮಲ್ಪಾವು ನೀನು ಮಲ್ಪಾವುಜಿ ಅಂತ ಅದನ್ನು ಖುಷಿ ಹಾಕೊಂಡು ಟ್ಯೂಷನ್ ಗಂಡಲ್ಲ ಪೋಪೆ ಬಂದಿನಿ ಜಿಯನ್ನ ಕೊಪ್ಪ ಒಂಚೂರು ಬೇಗ ಬರ್ತೇರು ಅದಕ್ಕೋಸ್ಕರ ಅರೆಗಳ ತೂವರ್ ಇತ್ತನ್ಗೆ ಜಿಯನ್ನ ಟ್ಯೂಷನ್ ಕ್ಲಾಸ್ ಆರು ತೂದಿತಿಜೇರು ಬತ್ತಿತಿಜೇರು ಅತ್ತೆ ಯಾನೇ ಪೋದು ಸೇರ್ಸದನ್ನು ನನಗೆ ಟ್ಯೂಷನ್ಗೆ ಬೊಕ್ಕ ಅವ್ರು ಪಾತಿರ್ದನ್ನು ಪೂರ ಯಾನೈತೆ ಅಂಚ ಆರು ತೂದಿತಿಜೇರು ಕೋಡೆ ಸೇರ್ಸಾನೈತೆ ಅಂಚ ಬತ್ತಿತಿಜೇರು ಬಂದು ತೂದಿತಿಜೇರು ಬತ್ತಿತಿಜೇರು ಬಂತೇನೆ ಬತ್ತಿತಿಜೇರು ಅದಕ್ಕೋಸ್ಕರ ಆ ರೀತಿ ಇನ್ನು ಬೇಗ ಬತ್ತೇರು ಬಂದು ಯಾನ್ಲ ಬರ್ತಾ ಕೂಪೆ ಬಂಡೇರು ಅಂಚ ಬತ್ತೇರಿ ನೀ ತೂವಾರ ಜಿಯನ್ ಫೋನಾಗನೆ ಜೊತಿದ್ದೆ 6ನೇ ಕೇಳಿ ಬೊಕ್ಕ ಟೀಚರ್ ಬೈಕೊಂಡಿದ್ದೇರು ನಂಗೆ ಸರಿ ಪಾತೇರ್ ರಾಯ್ಜಿ ಏನ್ ಬತ್ ಪಂದಿತ್ತೆ ಎಡ್ಡೆಲ್ಲೇರು ಪಂಡ ತೂನಾ ಗೊತ್ತಾಪ್ನತ್ತೆ ಬೊಕ್ಕ ಎಂಕ್ ಪ್ರತಿ ಒಂಜಿಲ್ಲಾತೆ ಆಯ್ ಬರೆಪ್ಪು ನಾವಾಡು ಅತ ಏನಲ್ಲ ಆಯ್ ಪನ್ಪವನ ಪೂರ ಎಂಕ್ ವಾಟ್ಸಪ್ ಮಲ್ಪೇರು ಏನು ಸುರುಕ್ಯಾರೆಡ ಪಂದಿತ್ತೆ ಅಂಚ ಅವೊಂದು ಪೂರ ಖುಷಿ ಆಪುಂಡು ನಮ್ಮನ ಬಾಲೆನ್ ಬುಡ್ದು ಬತ್ತಂಡಲ್ಲ ಟೆನ್ಷನ್ ಇಚ್ಚೆ ಅವೇ ಟೆನ್ಷನ್ ಅವನ್ ಇತ್ತಂಡು ದಾದ ಪಂಡ ಟ್ಯೂಷನ್ ಎಂಕುಲು ಟ್ಯೂಷನ್ ಹೋಗ್ತುಜೆ ಊರು ನಮಕ್ ಟ್ಯೂಷನ್ ಪೂರ ದಾಲೆಕ್ಕುಜಿ ಟ್ಯೂಷನ್ ಪಂಡ ಹಾಕುವೇರು ಕತ್ತುವೇರು ನಾವು ಯಾನ್ ಏತ ಹಾಕಡಿ ಇಂಕ್ ಬೇಜಾರ್ ಆಗುಜಿ ಬೇತಕ್ಲ ಹಾಕುವೇರು ಪಂಡ ಹಿಂಗೆ ಒಂದು ಬೇಜಾರ್ ಆಗುದು ಕೋಡೆ ಅಂತ ಮಸ್ತ್ ಟೆನ್ಷನ್ ಅವನ್ ಇತ್ತಂಡೆ ಇಂಕ ಅಂಡ್ ಇನ್ಯಾತ ಹಿಂಗೆ ಗೊತ್ತಾಯ್ತೆ ಪಂಡ ಹೆಂಗೆ ಕೋಡೆ ಪೂರ ತೂಯತ್ತೆ ಅವಳು ಇಂಕ ಖುಷಿ ಆಯ್ತು ಪಂಡ ಇಲ್ಲದ ಲೆಕ್ಕನ ಕೂಪೇರು ಬಂದು ಅಂಚ ಜಿಯಾಲ್ ನಾತು ಕೋಪುಜಿಂದ ದಾಲಿಜ್ಜು ಒಂಜಿ ಕಲಿಗೆ ಪಂಡತೆ ಕಾಯ್ದು ಕೋಪುಜಿ ಬಂಡು ಬೊಕ್ಕದಾಲ ತೊಂದರೆ ಇಜ್ಜೆ ಅಂಚ ಇತ್ತೆ ತೆತ್ತಿಗನತ್ತೆ ತೆತ್ತಿದೊಂದು ಕಷ್ಟ ಮಾಡ್ಕೊಡು ಕಾಶ್ಮೀರ್ ಮುಂಚುಂಡಕ್ಕೆ ಎಂಡ ಇಜ್ಜಿಗೆ ನಮ್ಮನ್ನ ಊಟ ಮುಂಚುಂಡ ಇಜ್ಜಿಗೆ ಪೌಡರ್ ಉಂಡಿಗೆ ಪೌಡರ್ ಕನಕ್ದು ಇನ್ನ ಅಂತ ಅದಕ್ಕೆ ಇನ್ನು ದಾಲಿಜ್ಜಿ ಮಸಾಲ ಪಾರ್ಕ್ ಮಲ್ಪೆ ಬಂದು ಮುಂಚಿ ಖಾಲಿ ಆಗ್ತದೆ ನಾನು ಊರದ್ದು ಕನಲ್ನ ಖಾಲಿ ಆಗ್ತದೆ ಪೂರ ಮುಲ್ಪೊಟ್ಟು ಕನತ್ತೇನೆ ಮೂರು ಅಂಚನೆ ರೇಟ್ಲು ಉಂಡೆ ಅದಕ್ಕೋಸ್ಕರ ನೆಟ ಇತ್ತಕ್ಕೆ ಎಂಡ ಪೂರ ಉಳಿಜ್ಜಿ ಉಂಡೇರು ಅಂಚ ತೂಕ ತೆತ್ತಿಗ ಸಾರು ಮಲ್ಪೊನು ಬೊಕ್ಕ ನಾನು ಅವೇ ಏನ ವೀಡಿಯೋ ಮಲ್ಪೊನು ನನ್ನ ಒಂದು ಜಿಯನ್ ಟ್ಯೂಷನ್ ಹೋಗ್ಪೊನು ಅವೇ ಆಮೇಲೆ ಕೊಡಾತೆ ಬೊಕ್ಕ ಟೈಮ್ ಎಂಕಿ ಯಾವಜಿತ್ತೆ ಇನಿಲಂಚು ಒಂಚೂರು ಮಧ್ಯಾಹ್ನ ಒಂಚೂರು ಚೆತ್ತೆ ಅಂಚ ಇವಾಗ ಲಾಕ್ಟದ್ದು ನೀರು ದಿಂಜಾದು ಟ್ಯೂಷನ್ ಬಲ್ಪೊನು ಅವೇ ಕೆಲಸ ಅಂಡೆ ಅದಕ್ಕೋಸ್ಕರ ಆಫ್ಲೈನ್ ಫೋನ್ನ ಬರ್ತದೆ ನಾನು ಯಾರು ಬೊಕ್ಕನಿಗೆ ಬಿಟ್ಟರೆ ಇಂಗ್ಲೇಗೆ ಊರು ಇಂಗ್ಲೇನ ರೂಮ್ದು ಎದುರುಡು ನಮ್ಮನ್ನು ಊರು ದಾಖಲು ಬಂದೆ ದಾಖಲು ಪರ್ಂದು ಕೊಡ್ತೇ ಇರ್ತದೆ ಅక్కడ ಊರು ಹೋದಿರ್ತೇರು ಅಂಚ ಮೂಜಿ ಪರ್ಂದು ಕೊಟ್ಟೇರು ಒಂಜೆತ್ತ ಅರ್ಧ ತಿಂದೆ ಯಾನು ಟೇಸ್ಟ್ ತೂಕ ಬಂದು ಬೊಕ್ಕ ಅರ್ಧ ದೀದು ಬಿಡಿಯೆ ಇತ್ತ ತೆತ್ತಿ ಬೇಯರ ಅದೇ ತೆತ್ತಿ ಬೇಯ ಒಂದುಂಡು ಅಂಚ ನನ್ನ ಅಡಿಗೆ ಒಂಜ ಅವಳು ಅಡಿಗೆ ಅಂಡ ಅಂದೆ ಅಮ್ಮ ಬಾಗಿ ಒಂಜಿ ಸರಿ ಓಲಂಡಲ್ಲ ಪೋನೊಂದು ದೀಕ ಅಂಜ ಒಂಚೂರು ಬರ್ಸ ಬತ್ತಂಡು ಆಂಡಲ ಸೆಕೆ ಮೂಲು ಮಸ್ತ್ ಸೆಕೆ ಉಂಡು ಕರ್ಮ ಅಂತ ತೆತ್ತಿದ ಸಾರು ಮಲ್ಪಲೆಕ್ಕೆ ಇಜ್ಜಿ ಗ್ರಹದಲೆಕ್ಕೆ ತಾಣ ಮಲ್ಪೆ ಪಂಡೆ ದಯಪಂಡ ಜಿಯಾನಗಳ ಬೇಗ ಮನಸ್ಕೋರ್ಡು ಅಂತ ಬೇಗ ಜಪುಡ ಅವಳು ಪಂದು ಅದಕ್ಕೋಸ್ಕರ ತುಕ ಎಲ್ಲ ಕಂಟಿನ್ಯೂ ಮಲ್ಪೆ ವೀಡಿಯೋ ಇಜಿಂದ ಇಡೆಗೆ ಮಲ್ಪೆ ತುಕ ಈ ನಾಲ್ಕು ಗೊತ್ತಾಗ್ಬಿಡತ್ತೆ